ಇಟ್ಟದಪ್ಪ ಮುಸುಂಬಿ. ಒಂಜಿ ಅಲ್ಲ ಉಂಡತಾ. ಆ ಮೂಲ ಆತನತ. ಮಾರ ನಿಕ್ಲೊಂಜಿ ಅವ್ಲೊಂಜಿ ಉರಿಟೆ. ಈ ಬನ್ನಾಗ ಕೋಲ್ ಪೂರ ಪತಾರೋಡ್ಡೆ. ಕಾಡದ ತುಯಿಲ ಕಾಡ ಅವ್ಲು ಇತ್ ಮಲ್ಲ ಮುಸುಂಬಿ ಅವ್ಲು ಕುಕ್ಕುದ ಮುದೆಲ್ಡು ಕುಕ್ಕುದ ತೈತ ಮುದೆಲ್ಡು ಪರಕ್ಕೆ ಪೋಡಾ. ಬೊಚ್ಚು ಮಾರ ಇದೆ ಸೊಂಟ ಪೊಲ್ಲಿನ. ಪೋರ ಆಪಣ ನಿಕುಲು. ಒಯ್ಕು ಒಯ್ಕ್ ನೆಕ್ಕು. ಅವು ಪೂರ ಅವು ಇನಿಯಲ್ಲೇ ಬಂದುಂಡು. ನೆಕ್ಕು ಪೋಪಿಲಕ್ಕ ತೋಜುವೆ ನಾನು. ಅದು ತೋಜ್ಜಾ. ಆಂಡ ಒಂದು ಕಾಯಿ ಆಗ್ತದೆ. ಕಾಯಿ ಇದ್ದೀರಪ್ಪ ಬರ್ತದೆ ನಿಕುಲು ಐಟ್ ತಿಂದ ವಾಳ ಆಪುನು. ಅವು ಒಂಜಿ ರಡ್ಡು ಮೂಜಿ ಬಂದದು ನಾನು. ಅಂದ್ ಯಾನು ಪನ್ ಕಣ್ ಮೂಲುಂಡದ ಕೋಲು. ಅವತ್ತು. ಒಡೆ ಎಕ್ಕುನ್ ಪನ್ಗೆ. ಚೂರು ಕುದ್ಯ. ಬಕೆ ಅಂದಾದ ಪನ್ನಿ. ಚೂರು ಕುದ್ಯ ಇಜ್ಜಿ ಯಾವ್ದಲ್ಲದ. ಈ ಉದ್ದ ಇತ್ತಂಡಲ ಮರ. ಕೋಲ್ ಬಾಯ್ದ ಬಂಡೆ. ನಿನ್ನಾರ್ದು ಉದ್ದ ಉಂಟು. ಉಂಡು ಡೈ. ಸರಿ ಅಂಚೂರು ಉದ್ದ ಅಪ್ಪ ಇಂಚ ಸಿಂಕ್ ಆ ನೋಡಪ್ಪ ಅವು ಕಲ್ಲೆಗೆ ಅತ್ತೆ ನಮ್ಮ ನಾವು ದೇವಿ ಅಂತ ಅದು. ಅವು ಅಂತಾರ ಅವು ಹ್ಮ್ ಅಲ್ಲ ಬಬುಲು ಕಂತೀನ್. ಉಂದುನ್ನ ಉಂಡು ಮಾರೆ. ಆ ಉಪ್ಪುನಾತೆ ಉದ್ದ ಬಕೈ. ಆ ಆಕ ಆಕ ಐಕ್ ಸಾಮ ಆಕ್. ತಿಕ್ಕೊಳ್ಳಲ್ಲ ಒಂದು. ಆಂಡ್ ಅಕ್ಕಲೆಪ್ಪ. ಮಂಡೆ ಬೂಂಡ ಸರ್ಬತ ಒಟ್ಟಿಗೆ. ಆಂಡ್ ಮೊಲ್ ಗಿಡ ಇತ್ತಿನೇನ್ ಪೂರ. ಒಂದು ಎಕ್ಕುಜ್ಜಿಯಾ ಚಾರ್ ಕನ್ಕನ ಅಲ್ಪ ಚಾರ್ ಕಂತ ಅಲ್ದಿಕನ ನೋಡಪ್ಪ. ಚಾರುತ್ತೆ ಅದೇ ಉದ್ದಪ್ಪುನ್. ಹತ್ತು ಯಾರು ಮುಲ್ ತೆಕ್ಕೊಡತ ಮುಲ್ ಪಡ್ದೆಕ್ಕಣ ಅಂತ ಕುದ್ಯಾವತ ಸರಿ. ಮೆಲ್ಲದೆ ಬೂರೊಚ್ಚಿನಲ. ಹಾ ಉಂಟೊಂದೆ. ಐಕ್ಯ ಬೊಟ್ಟು ಕಾಯಿಲ ಬರು ನಾನು ಇತ್ತೆ. ಕಾಯಿ ಬೂರು ನಾಲೆ ತಿನ್ನೋಡು. ಪರ್ಂದ ದೀಪಿಂದ ಅದ ಗುಜ್ಜನ ಅಲ್ಲ. ಕುಮ್ಮುಕ್ ಹೋಗಂತ ನೇರ ತಲುಪು ಮಾರೆ. ಈ ಕಣ್ಣು ನಿನ್ನೆ ನಾನು ಕಂಡ. ಗೆಲ್ಲು ಬಾರಿ ಅಡ್ಡ ಅಡ್ಡ ಬರೋದೊಂದು ಸ್ವಲ್ಪ. ಅವು ಇಜ್ಜಿಂಡಲ್ಲ ಪೋಪುಣಿತ್ತು ಅಂತ ದಿನ ಆ ಆಂಡ ಅವು ಪರ್ಂದ ಬೂರ್ನಿ ಕುಡೊಂಜಿ ಅಲ್ಪ ಅಲ್ಪನೆ ಒಂಜಿ ಎಲ್ಲಿ ಉಂಡ ತವೆ ಆಹಾ ಮಡಕೆ ಹೊಡೆಯೋದು ಮನ್ಪೆ ತಂಚ ತೋಜೊಂದಿಜ್ಜಾ. ಆಂಡತ. ಮುಂದೊಂಜಿ ಅವದ ಮುಂದೊಂದು. ಅವು ಆ ಆಕ್ ಆಕ್ ಸಾಮ ಕೊರ್ಪೆಟ್ ಅಲ್ಲ ಬುರ್ನಿ. ಅಮ್ಮ ದೇವರ. ಹೋಯ್ತಪ್ಪ. ಹೋಯ್ತಾ. ಪೊಯ್ ಪೊಯ್ ಪೊಯ್. ಪೋಯ್ ಮಾರ್ಗ ಪೋಯ್ ಕೊಡು ಮುಜಿ ಕೊಡು ಮಾರ್ವೆ ಬಂದು ಮಾರ್ದು ಬೆತ್ತ ಮುಸುಮಿ ಅಂತ ಪೋಯ್. ಪರಿಮಳ ತುಲ. ಲಡ್ಡು ಹೋಗು. ತಿನ್ಕಮ್ಮ. ತಿನ್ಲ ಪುಲೆ. ಪೋಯ್ ತಿನ್ಕ ಕೊಡ್ದೆ. ಹ್ಮ್. ತೂಲೆ ನಮ್ಮನೆ ಇಲ್ಲ ರಾತ್ರಿ ಮುಸುಂಬಿ ದಾಯ ಧರ್ಮ ಕಾಸು ಕೊಡ್ದು ಅನ್ಪಿ. ಹ್ಮ್. ಧರ್ಮದ ಚೂರು ನಕ್ಕು ಹಾಕ ದೀಪ ಇಟ್ಟು ಕಟ್ ಮಾಡ್ತಾ ಸತ್ಯ ಪ್ರಾಮಿಸಿ ಕಟ್ ಮಾಡ್ತದ ನಿಕಲೆ ತುಷ್ಪಾವೆ ಎಂಚೊಂಡೊಂದು ತೀಪೆಂಡ ಕೈಪೆಂಡ. ಅವು ತೋಷ್ಪಾನತು ಕೊರೋಡಾಕಲೆ. ದಾದಲ್ಪುಂದೆ ಓ ಚುಕ್ಕುಲ್ ಬಿಟ್ಟಿ ಈ ಬಾಚರ್ಲ. ಕಣ್ಣು ಕಣ್ಣು ಪಾಡ್ಲ ಚಿಕ್ಕಿನ ಕಣ್ಣು ಪಾಡ್ಲ. ಹಾ ಹಾ ಕುಡತಾ. ಮೂರು ಜ ಮುಂದಕ್ಕೆ ತಿನ್ನದು ಉಂಟು. ಬಚ್ಚ ಬೇಡ. ದಪ್ಪು. ಬಕ ಬೋರ್ಡ್ ಪಂದ್ ಮರಟುರ್ದು ಕೊಯ್ಯ. ಕಾಯಿತ್ತು ನಾನು. ದಾಲಾಪುಜಿ ದೆಪ್ಪು ಕಾಯಾಂಡಲ ಮಲ್ಲೆಜಿ ತಿನೋಡೇನಿ. ಏನು ತೂಕ ತೂಕ ಸುರು ಬನ್ನಿ ಏ ಆಂದಪ್ಪು ಜಾಲ ಕಣ್ಣು. ಅಲ್ಲೇ ಗೊತ್ತಿದ್ದಿದ್ದು ಬಿಡ್ರಿ ತೆಗ. ಅಂಚನೆ ಮಪ್ಪಲ ಅಂಚನೆ ಮಪ್ಪಲ. ಅಲ್ಲಿಗೆ ಬರ್ತಾ ನಟ್ಟಾಡ ಏನು ಒಂಜಿ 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 ಎಡ್ಡೆ ಉಂಡ ತೂಲೆಗೆ. ಪುಲಿಯಾ ಲಾಯ್ಕುಂಡು ಲಾಯ್ಕುಂಡಾ ತುಕ ಒಂದು ಕೊಡು. ಹ್ಮ್ ಲಾಯ್ಕುಂಡು ಮಾಡ. ಅವು ತಪ್ಪು ತುಂಡ ಮಸ್ತ್ ನಾನು ಅಂಚಿದ ಅಂಚಿದ ಆತಿದೆ. ಅಲ್ಲಾದ ಹೊಣ್ಣು ಗೊತ್ತನಾ? ಹಲೋ ಗೈಸ್. ಚಿಕ್ಕಿನ ಟ್ಯಾಲೆಂಟ್ ನಿಕ್ work. Keep it up, very good. ಹ್ಮ್. ಲಾಯ್ಕುಂಡತಾ. ಹ್ಮ್. ಒಂದು ಬೇಟೆ ಕಂತ ಲೆಕ್ಕನೆ. ಹ್ಮ್. ಸೇಮ್. ಅಂದ ಸೇಮ್. ನಾನು ಮಾಡ್ಕೊಂಡು. ಪಂಡ ನೆಟ್ಟು ನೀರು ಪೂರ ಉಂಟು, ಕೆಲವು ಸಲ ವಾಜಿದ್ ಹೋಗ್ಬಿಡತ. ಒಂದು ಕಾಯ ಅಂದ್ಯಾಕ? ದೆಪ್ಪು ನಾನು ದೆತ್ತಿವ ಕವೆ ನಾವು ಪಂದರದಿಂದ ಕುರಿ ಉಂಡು ಅಡಿಗೆ. ಹ್ಮ್. ಕುರಿದನ್ಗೆ. ಕಳ್ಳ ಮನಸ್ಸು ಹುಳಿ ಹುಳಿಗೆ ಅನ್ನೋ ತರ ಆಯ್ತು ನೀನು. ಎಂತ ನೀನು? ಹುಳಿ ಹುಳಿಗೆನಾ? ಹುಳಿ ಹುಳಿಗೆ. ಹತ್ತು ಮಾರ ಉಂಟೆ. ಅಂದು ಕಳ್ಳನ ಮನಸ್ಸು ಹುಳಿ ಹುಳಿಗೆ. ಎಂತ ನೀನು? ನಿನ್ನದು ಮನಸ್ಸು ಕುರಿ ಕುರಿದು. ಹಾ, ಕುರಿದಿದೆ ಅಂತ ಹೇಳ್ತೀಯಾ? ನಿನ್ಗೆ ಅರ್ಥ ಆಗ್ತದ ಕನ್ನಡ? ಆಗ್ತದೆ ಬನ್ನಿ. ಯಾರು ಹೇಳಿಕೊಟ್ಟಿದ್ದು ಹೇಳ? ಅಕ್ಕ. ಹೆಸರೆಂತ ನಿಂದು? ಸರಿ ಕುತ್ಕೋ, ಮುಸುಬಿ ಕೊಡುದಿಲ್ಲ ಮತ್ತೆ ನಿಂಗೆ. ಏ, ಪೆಟ್ಟು ಬೇಕಾ ನಿಂಗೆ? ಹಾ, ಪೆಟ್ಟು ಬೇಕಾನಾ? ಹೆಸರೆಂತ? ಏಯ್. ನಾನು ಮೊದಲು ತಿಂತೇನೆ, ಆಮೇಲೆ ಹೇಳ್ತೇನೆ. ಬನ್ನಿ ಅಲ್ಲಪ್ಪ, ಆಮೇಲೆ ಹೇಳ್ತೇನೆ. ನೀನು ಅಂಗನವಾಡಿಗೆ ಹೋಗುದಿಲ್ವಾ? ಯಾ, ಸರಿ ಕುತ್ಕೊಳ. ಪೆಟ್ಟು ಬೇಕಾ ನಿಂಗೆ? ಅಂಗನವಾಡಿ ಪನ್ಲೆಪ್ಪ, ಅಂಗಡಿ ಮಾಡಿ, ಅಂಗಡಿ ಮಾಡಿ. ಮಾಡಿ ಎಂತ ಮಾಡುದು? ಅಪ್ಪಾರ್ ನೀನ್ ಸಿ ದುಡ್ಡ್ಯಾರ್ ನಿಮ್ಮ ಅಪ್ಪ ಕೊಡ್ತಾನ್? ಅಯ್ಯ. ಅಪ್ಪ ಕೊಡುದು, ಅಪ್ಪ ಕೊಡುದು. ಬಾಬು, ಒಂದೇ ಚುಂಡು ಪಲ್ಲೆ. ಅಲ್ದು ಹೆಂಗ್ ಪಾಡ್ರೆ ಬರ್ತೀನಿ. ಒಂದೇ ಚುಂಡು ಪಲ್ಲೆ ಪಲ್ಲೆಗೆ ತಿಂದೆ ಚುಂಡು ಒಂದು ಪಲ್ಲೆ. ಹ್ಮ್. ನಿಕುಲೆ ಖಾಲಿ ಮಲ್ಪರ ವಾರ ಇದೆ ತುಕ ಹೆಂಗ ಒಂಜಿ ಕೊರು. ಅದೇ ರಡ್ಡು ಪೀಸ್. ಯಾವ? ಹ್ಮ್, ಇದು ಪ್ರಿಯರಪ್ಪ ಈ ಕಡ್ದು ಒಂದು ಜ್ಯೂಸ್ ಇಂಕ ಈ ಕಡ್ದು ಒಕ್ಕಲ್ಲ ಹಾಕಿತ್ತು. ಒಂದು ಕಾಯ ಉಂಡಲ್ಲ, ಲಾಯ್ಕುಂಡು. ಎಂತದ ಪೆರ್ಚೆಂತ ಕಟ್ಟುದಾ? ಪೆರ್ಚೆಂತ ಕಟ್ಟುದು ನೀನು? ಈತ ದುಂಬುದ ಲೆಕ್ಕ ಓಲ ಆಪುಂಡು ಮುಸುಂಬಿ ಆನಿಪುರ ಏತ್ ಆದಿತ್ತು ಜಾ. ನಮ್ಮ ರಡ್ಡು ವರ್ಷ ದುಂಬು ಒಂದು ವಿಡಿಯೋ ಮಾಡಿತ್ತು ಮಸ್ತ್. ಹ್ಮ್, ಐಟ್ ಏತು ಒಂಜಿ ತೊಟ್ಟೆ ಲಕ್ಕಪ್ಪ. ಅಷ್ಟು ಹಾಕೊಂಡು ನಿಕೊಲ್ ತಿನ್ಲೆ, ಬಾಯ್. ನಿಕುಲ್ ತೂಲೆ, ನಿಕುಲ್ ತೂಲೆ ಅಂತ ತಿನ್ಪೆ ನೋಡು. ನಿಕುಲ್ ತಿನ್ಲೆ ಪಂಡ. ತೂಲೆ ಅಂತ ತಿನ್ಪೆ. ಓಕೆ, ನಿಕುಲ್ ತೂಲೆ ನಾ. ಪಂದು ಬಲೆ ಪುಲೆ. ನಿಕುಲ್ ತೂಲೆ. ಚಿಕ್ಕಿ ಬುದ್ಧಿ. ಬುರ್ದಿ. ಬುದ್ಧಿ.